ಹರೇ ಕೃಷ್ಣ. ಎನ್ನ ಮಗನ್ ಬೇರಿ ಪತ್ತೊಂದು ಇಡ ಮುಟ್ಟವ ಇದ್ದಾನೆ. ಬರೆಲ್ಲ ಪಂಡ ಬರೆಪ್ಪುಜೆ. ಆಯೆ ಆಯ ದೊಡ್ಡಪ್ಪನ ಜಾಗ ಎನ್ನ ಜಾಗ ಪಂಡದು ಕುಲೊಂದೆ ಮುಲು ಪೂರಲ ಆಯನವೇ ಜಾಗಗೆ. ಅದ ನನ್ನ ದೊಡ್ಡಪ್ಪಗ್ ಜಾಗ ಪಾಲ್ ಅನ್ಪುನಾಗ ಕೃಷ್ಣಗ್ಲೊಂಜಿ ಪಾಲು ಅದ ಕೃಷ್ಣ. ಹ? ದೊಡ್ಡಪ್ಪನ ವೇಲೆ ಅವನುಂಡು ಬರ್ಲ ಮಾರಯ್ಯ. ಒಬ್ಬ ಬರೆಯರುಂಡು ಬಲ ಯಾ ಮರ್ಪುಜಿ ಈ ಕುಲ್ಲಿ ಎಂಕ್ಲಿ ನಿಮ್ಮ ಅಲ್ಲ ಇಲ್ಲಡೆ ಬೋಪುನ ಒಡ್ಚಿ. ಮುಳ್ಳುಗಂತು ಮೆಲ್ಲ ಮೆಲ್ಲ ಅಣ್ಣೆ ಅಣ್ಣೆ ಅಣ್ಣೆ. ದಾಯ್ತ ಈ ಮಲ್ಪುನ ಆ ಬರಿಯರ ಅಪ್ಪುಜಿ ನಿತ್ತೆ ಪೆಟ್ಟು ಬೂರುಂಡು ಇಂದ ಬಡು ಉಂಡು ಮೂಲು ಇಂದ. ಅದು ಬರಲ್ಲ ಬಾಬಾ ಬೊಕ್ಕ ನಮಗೆ. ಈರ್ ಮಲ್ಲ ಇಲ್ಲಡೆ ಬರ್ಪುಜಾರ ಬೊಕ್ಕ. ಚಾಮಿ ರಜಾ. ಅವು ದೊಡ್ಡಪ್ಪನ ಜಾಗತ್ತ ಅವಲೈ ದೊಡ್ಡಪ್ಪನ ಎರ್ಪಿರು. ಹಾ ಹಾ, ಕರೆಕ್ಟ್ ಬಂಡೆ. ಅವು ದೊಡ್ಡಪ್ಪನ ನಿಕ್ಕಿಜ್ಜಿ ಪಚ್ಚುಗ್ಲ ಪ್ರಜ್ಜುಗ್ಲ ಮಾತ್ರ. ಉಂಡು ಉಂಡು ಅಲ್ಲ ಬಾಬಾ, ಉಂಡು ಅನಿ. ನಿಕ್ಕಿಜ್ಜಿ. ಮಣ್ಣು ಕಟ್ಟು ಬಾಬಾ ಪಂಚ ಬಜಾರ. ಕಟ್ಟು ಗುಟ್ಟುನು. ಕಟ್ಟು ಕುಟ್ನೆ. ಕಟ್ಟು ಗುಟ್ಟುನು ಪಂತಿ. ಪೂರ ಹಾಲಾದ ಬಾಬಾ. ಪಂತಿ ನಡ್ರೆ. ಬರಲಿ ಬಲಿ ಬೊಕ್ಕ ಚಾಮಿ ಬರ ಇದು ಕೊಕ್ಕ ಎಂದ ಬಜಾರ ಪೇರು ಈರೊಕ್ಕ ಈರೊಕ್ಕ ಈರು ಬರಲಿ ಬಲಿ ಇದು ಅಂದೆ. ಇಲ್ಲುಂಡು ಮುಲು. ವಾಡ್ಲಿ ಅವೇ ಹಾ ಬಾಬಾ. ಎಂಕ ಆ ಪೂಜೆ ಮಗೆ ಅನ್ ಚಪ್ಪಲ ಪಾಡ್ದಿ ಜೀರ್ ಬಲೆ ಬರೆಕ ನಮ್ಮ ರಪ್ಪ ಬರೆಕ ಬಲೆ. ಬಲೆ ಬಾಬಾ ಬಲೆ. ಈ ಬಲ ಇತ್ತು ಬರೆಕ ಬೊಕ್ಕ ಶೇಲೆ ನಿನ್ನ ಬಲ. ಬಲೆ ಬೊಕ್ಕ ಬೊಕ್ಕ. ಯಾ ಬೊಕ್ಕ ಹಾಕಿ ತುಲ ಬಡು ಮಲ್ಲ ಉಂಡು. ಬಾಬಾ ಬೊಕ್ಕ ಜೀತಿ ಚಿಕ್ಕ ಕತೆ ಅಂತ ಕತೆ ಕತೆ ಚೆಲ್ಲಿರ್ತಾರಮ್ಮ. ಬೊಕ್ಕ ಅಲ್ಲಿ ಜೀತಿ ಚಿಕ್ಕನ ಚೂರು ಪಟ್ಟಂಗ ಒಯ್ಪುಗ ಬಲ. ಬೇಗ ಬರ್, ಬೇಗ ಪೋಡು, ಬೇಗ ಶುರು ಆಪುಂಡು. ಇರ್ ಗುಡ್ ಬಾಬತ್ತಾ ಬಲೆ. ಇಂದು ಒಯ್ತ ತರಕಾರಿ ದಾನ. ಇಂದು ಬೆಂಡೆಕಾಯಿ ಮಾತ್ರ ಪಾಡ್ದಿನಾ? ಸುರೇ ಬಾರ್ದು ಸಂಖ್ಯೆ ಉಂಟು. ಹಾ. ಬೊಕ್ಕ ಪೀರೆ ಅವು ಆಪುನ ಬೊಕ್ಕ ಆಪುಜಿ ಪಕ್ಕದ ಬಂಗಾರಿಯರ. ಹಾ. ಬಂಗಾರಿಯರೆ ಅರ್ನ ಬುಡೇದಿ ಇಜ್ಜಾಂಡ್ ರಡ್ಡ್ ದಿನ ಬಿನ್ನರೆ ಆಟದಿತ್ತೇರು. ಅಂಚ ಚೂರು ಸಪ್ರ ಆತೇರು ರಡ್ಡ್ ದಿನ. ರಡ್ಡ್ ದಿನಟ್ ಸಪ್ರ ಆಯರು ಚೂರು. ಇನಿ ಅಂಜಿ ಪದೆಂಗಿದ ದಾದ ತಿಂಡಿ ಮಲ್ದಿತ್ತೇರು. ಬಾರಿ ಸೊಕ್ಕತ್ತೇನು ಪವಿಂದ್ರನ್ನಿ ಯಾನ್ ಪೋ ತಿಂದು ಅತ್ತೆ. ಬೊಕ ದಿನ ಪೂರ ಬುಡೇದಿ ಅತ್ತ ಮಲ್ತು ಕೊರ್ಪು ನಿತ್ತಿ. ರಡ್ಡ್ ದಿನ ಟೀರತ್ ಈರತ್ ಪಾಪ ಪಚ್ಚುಲ ಮಲ್ದೆ. ನನ್ನ ಪಚ್ಚುದು ಪಚ್ಚು ಒಂಜಾರ ಪೋದು ಕುಲ್ಲುವೆಗೆ ಆಗ ಬಚ್ಚಿಂಡಿಗೆ ಬೇಲೆ ಮಲ್ತು. ನಾನು ಎನ್ನ ಮಗೇಪ ಮಲ್ಲಪ್ಪನ ನಾ ಯಾನೇಪ ಬಿನ್ನೇರ್ ಕಟ್ಟು ನಾನ ಅತ್ತ ಕೃಷ್ಣ ಅಂದ್ ವನ ಜಕ್ಕ ಮಂಡೆ ವೆಚ್ಚ ಇಜ್ಜಿ. ರಡ್ಡು ದಿನ ಕುಲ್ಲು ದರ್ಪೇರಿ. ಯಾನೇಪ ಕೃಷ್ಣ ಪೋಪುನು ಬಿನ್ನೇರ್ ಕಟ್ರೆ? ಅವೇ ಈ ಏಪ ಮಲ್ಲಪ್ಪನ ಈ ಬರೆಪ್ಪುನಲ್ಲ ಇಜ್ಜ ತಿನ್ಪುನಲ್ಲ ಇಜ್ಜ ಬೊಕ ಮಲ್ಲಪ್ಪನ ಒಡೆಗ್ ಪೊಯ್ ಪೊಯ್. ಹ್ಮ್? ಮೋಡ ಮೋಡ ಸ್ಕೈ ಆ್ಯಂಡ್ ಒಂಜಿ ಮೊಬೈಲ್ ಓವರ್ ಹೀಟ್ ಆಪುಂಡು. ಬಲ ಬಲ ಬರೆಕ್ಕನ ಮೂಜಿ ಉಂಡು ಬರರೆ ಏತ್ ಪೂರ್ ಮಲ್ಲಣ್ಣೆ ಬತ್ತೆ ಮಲ್ಲಣ್ಣೆ ಬಲ ಅಂಚಾಂಡಲ ಬಲ ಮಾರಯ್ಯ ಬಲ ಬರಪ್ಪ ಬಲ. ಎಂಕ್ಲ ಇಲ್ಲು ತುಲೆ ಹೋಗ್ತದೆ ದೊಡ್ಡ ತಾರದ ಮರ ಅದ ಕೃಷ್ಣ. ಅಮ್ಮಗ್ ಪೋದು ಬತ್ತದ ವಚ್ಚು ನಾಂದು. ದಂದರ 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 ದಂದರ. ಹನಿನ ಚಿತ್ರ ಮೇಡ್ ಬೈ ಏರು ಏರ್ made by Pratigna made by ಅಲ್ಲ ಚಿತ್ರ ನಾವು ಸೋಕುಂಡು. ಬರಲ್ಲ ಬರಲ್ಲ ಕೃಷ್ಣ. ಮೂಲ ಪೇಂಟಿಂಗ್ ಪೂರ ಒಂದುಂಡು ತುಳು ಪೇಂಟಿಂಗ್ ಚಿತ್ರ. ಒಂದು ಪ್ರಜ್ಞೆ ಒಂದು ಪ್ರಜ್ಞಾಗೆ ಒಂದು ಪ್ರಜ್ಞೆ. ನೆಕ್ಸ್ಟ್ ಮರಿಯಲ್ಲ ಇಲ್ಲಿ ಕಟ್ಟು. ನಮ್ಮ ಇಲ್ಲ. ನಮ್ಮ ಇಲ್ಲ, ನಮ್ಮ ಇಲ್ಲ. ಸಿಟ್ಟು ಟೆನ್ಷನ್ ಇಪ್ಪುನ ತಂಟಿ ಒಂದೆಂಚುಂಡು ఒక ಮುಲ್ಪ ಕುಂಟಾಜುತ್ತೀರ ಅಂತಿ. ಹ್ಮ್. ಅದು ತಿನ್ನುತ್ತಾ. ಕುಂಟಾಜುಡು. Image engineer ತಿಕ್ಕಂಡೆ ಇಲ್ಲಿಗೋ image ಮನ್ಪು full ತಿರ್ತಿಲ್ವ ಕುಂಟಾಜಿಡ್ನ dining imagine ಮಲ್ತೊನ್ಲೆ ತಿರ್ತಿಲ್ಲ ಇಲ್ಲಿ ತಿರ್ತು ಕುಂಟಾಜಿಡ್ನ ಇತ್ತೆ ಮಿತ್ತು ಕುಂಟ ಒಂದೇ ಒಂದು ಯೋಗಿ ತಕ್ಕನ ಸೀರೆ ಸೇಲಿಗೆ ದಿತ್ತಿರು ಬೋಡೈನಕ್ಲು ಬತ್ತ ಪತ್ತೊಂದು ಪೋಲಿ ಒಂಜಿ ರಡ್ಡು ಮೂಜಿ ನಾಲ್ ಐನು ಸೀರೆ ಉಂಡು ಬಾಚಣ್ಣನ ಮದಿಮೆದ ಎಂಗೇಜ್ಮೆಂಟ್ದ ಬೊಕ ಮದ್ರೆಂಗಿದ ಡಿನ್ನರ್ದ ಪೂರ ಸೀರೆಲ್ಲ ಉಂಡು ಮೂಲಿ ಕೇರಳ ಕಂಡಂದು ಉಂಡಲ್ಲ ಗೊತ್ತಾಂದಾರಿ ಮಿತ್ತು ತುಲೆ ಒಂಜಿ ಇಲ್ಲು ತಿರ್ತು ಕುಂಟಾಜಿಡ್ರ ಬೊಕ ಮಿತ್ತು ಇಂಚಿ ಒಂಜಿ ಅಂಚಿ ಒಂಜಿ ಕೋಣೆ ಐಕ್ ಮೊಟ್ಟು ಪೂರ ಇಜ್ಜ ಪೂರ ಬೊಕ ತೋಜಲ್ಲ ಎಂಕ್ಲೆಗಿನಿ ಮಲ್ಲ ಇಲ್ಲಡೆ ಪಯರ್ ಉಂಡು ಅಗೆಲ್ ಉಂಡು ಅಂಚ ಮಲ್ಲ ಇಲ್ಲಡೆ ಪೂರ ಪಯರ್ ಉಂಡಿತ್ತು 7 ಗಂಟೆಗೆ ನಮ್ಮ ಮಗನ ಬರೆದೇ ಆಗ್ತದೆ. ಹನಿನ ಅಕ್ಷರ ತುಲೆ ನಿಕ್ಲೆ ಹನಿನ ಅಕ್ಷರ ಅವು ಇದ್ದು ಅತ್ತನಿಗೆ ಅವನ್ ಪಾಯಿಂಟ್ ಏನು ಒಟ್ರ ಶಿವರಿಪ್ನು ಪಾಯಿಂಟ್ என்ன ಶೋಕ ಚೂರು ಮಲ್ಲ ಇಜ್ಜಿ ದುಂಬುಡ್ದು ಓಕೆ ಎನ್ನ ಅಂಡಲ ಎನ್ನ ಅಕ್ಷರದ ಇಜ್ಜಿ ಮತ್ತೆ ಎನ್ನ ಅಕ್ಷರ ಶೋಕುಂಡ ಪ್ರಜ್ಞೆ ಪಂತಲ್ ಮುರಾಣಿ ಏರ್ನ ಬ್ರಿಲಿಯಂಟ್ ತುಕ ತಜ್ಜಲ ಏರ್ನ ಅಕ್ಷರ ಅವು ಕಾಲೇಜ್ ದಕ್ಲ ಕಾಲೇಜ್ ದಕ್ಲ ಅಂಚನ ಅಕ್ಷರ ಕಾಲೇಜ್ ಅಕ್ಷರ ಅಯ್ಯೋ ದೇವ್ರೆ. ಓಕೆ ನಮ್ಮ ಪಿದಾಡ್ಯ ಮಲ್ಲಿಲಡೆ ಪೋಯಾರ ಕೃಷ್ಣ ಆಲ್ರೆಡಿ ಪೋಯ್ ಪಚ್ಚನಕ್ ನೊಟ್ಟುಗು ಎನ್ನ ಚೂರು ಲೇಟ್ ಅಂಡ ಆಯಿನಿ ಬರೆಪ್ಪನಗನೆ ಲೇಟ್ ಅಂಡ ರಡ್ಡು ಮೂಜಿ ಪೇಜ್ ಇತ್ತುಂಡು ಅಂತ ಬರೆಪುಜಿ ಬರೆಪುಜಿಂದು ಬರೆಯೇ ಪಾಪ ಹೊರರ ಅಂಚನೆ ಮಸ್ತ್ ಬತ್ತದ ಗೊಬ್ಬರನೇ ಪೋಯ್ ಗೊಬ್ಬರ ಪೋಂಡ ಬರೆಪ್ಪನೆ ನೆನಪಿಜ್ಜಿ ಅಂಚ ನಮ್ಮ ಮಿಣ್ಕುಲ ರೆಡಿ ಆತಲ್ಲ ಮಿಣ್ಕು ಮಿಣ್ಕು ಪೋಯ್ ಕೊಡ್ತಾನೆ ಪೋಯ್ ಅಲ್ಲ ಪೆಟ್ ನೇಮ್ ಮಿಣ್ಕು. ಇತ್ತೆ ಒಂಜಿ ಪ್ರಾಬ್ಲಮ್ ಎಂಕ್ಲೆಗ್ ಮಿಣ್ಕು ಪನ್ಪುನ ಪುದರ್ ಶೋಕುಂಡ ಇಜ್ಜ ಅಂದ್ ನಿಕ್ಲು ಪನ್ಲೆ ಅವ ಮಿಣ್ಕು ಶೋಕುಂಡು ಅಲ್ಲಿ ಪಿಂಕಿ ಪುದರ್ ಶೋಕಿಜ್ಜ ಗಂಡಲ್ಲ ಯಾನು ಪಿಂಕಿ ನಾಯಿಗ್ಲ ದೀಪರುಂಡೆ ನಾನು ಇತ್ತೆ ದುಬೈದ ಮರ್ಮಲ್ ಇರ್ಜಿಂಡೆ ಅವು ಅಲ್ಲ ಪುದರ್ ಪಿಂಕಿ ಆತ ನಾಯಿಗ್ ಪಿಂಕಿ ಬಂತಾರತ್ತ ಇರು ನಿಂಕೊಂದು ಚಪ್ಪಲ್ ಕಣ್ಣಿ ದೊಡ್ಡನ ಚಪ್ಪಲ್ ಕನ್ನ ಪಿರಾవుಡು ಅಂಚ ಮಿಣ್ಕು ಲಾಯ್ಕಿಜ್ಜ ಪುದರ್ ಶೋಕುಂಡು ಮಿಣ್ಕು ಅಲ್ಲಿ ಮಿಣ್ಕು ಅಲ್ಲ ತೈಕ ಮಿಣ್ಕು ಒಂದು ದಿತ್ತನ ಮಿಣ್ಕುನು ಪಳ ಪಳ ಮಿಣ್ಕುನು ಐಕ್ ಮಿಣ್ಕು ನಮ್ಮ ಸ್ಕೂಟಿ ಪೋಯ ಪವೀಂದ್ರ ಅಣ್ಣನ ಯಾನು ಬಿಡ್ಪೆ ಕುಲ್ಲುವರತ್ತ ಧೈರ್ಯ ಅಡು ಧೈರ್ಯ ಅಡು ಕುಲ್ಲುವರತ್ತ ಹ್ಮ್ ಪೆಟ್ಟು ಕಮ್ಮಿ ಪೆಟ್ಟು ಕಮ್ಮಿ ಗೊತ್ತೆ ಆಲಾತಿ ಸೋಕುಲ್ಲ ಪೆಟ್ಟು ಕಮ್ಮಿ ನಿಕ್ಕಂಡದಿ ಒಲಿ ಪೆಟ್ಟು ಕಮ್ಮಿ ಸರಿ ಇಲ್ಲ. ಓಕೆ ನನ್ನ ಕತ್ತಲೆ ನಮ್ಮ ಪೋಯ್ ಅದು ಬರ್ಪಲ್ ಕತ್ತಲೆಡುಲ್ಲ ನಮ್ಮ ಕತ್ತಲೆಡು ಪೋಂದಿಲ್ಲ ಇಲ್ಲಿ ಆಡೆ ಬೋಡು ಮಲ್ಲ ಇಲ್ಲಡೆ ತೋಜಿ ಕತ್ತಲೆ ಆತ ಮೂಲಂಜಿ ಕೊಡ್ಡು ಬಲಸು ದೀತಿರು ಬಲಸುದನತ್ತವ್ರು ಅದೊಂದು ಗೊತ್ತು ಜಂಕ್ ಆ ಒಂದು ಕೋರಿದ ತರೆ ಕಟ್ತಿರತ್ತಾ ಅವು ಎಂಕ್ಲಿಜ್ಜಿಂಡ ಅಲ್ಲ ಲೇಟ್ ಬತ್ತ ಕತ್ತಲೆ ಕತ್ತಲೆ ಬಾರ ಬಾರ ಅವನು ಸುದೀಪ್ ನಡ ನಿನ್ನ ಗುರ್ತುಂಡು ಮಾತಾಡಂಗಿಲ್ಲ. ಗೈಸ್ ಹಾಂ ಉಂದು ಎನ್ನ ಮಾಮನಕ್ಲು ಇತ್ತನೆ ಇಲ್ಲ ಪಂಡ ಎನ್ನ ಹಸ್ಬೆಂಡ್ನ ಪೊಪ್ಪನಕ್ಲು ಇತ್ತನೆ ಇಲ್ಲ ಬೊಕ್ಕ ಮದ್ಮೆ ಪೂರ ಅದು ಬೇತೆ ಬೇತೆ ಇಲ್ಲು ಕಟ್ಟಿರು ಬಟ್ ದೈವ ದೈವದ ಪೂರ ಇಪ್ಪನ ಉಂದೆ ಇಲ್ಲ ಅಲ್ ಅಂಚ ಅದು ನಮ್ಮ ಪರಕ್ಕೆ ಪೂರ ಪಂಡ ಇತ್ತೆ ಎಂಕ್ಲ ದಾದಾಂಡ ಪರಕ್ಕೆ ಪಂಡ ಅಗೇಲಿಂದ ಪನ್ಪೆರತೆ ಅಗ್ಗೆಲಿಂದ ಕೊರ್ಪುನ ಉಂದೆ ಇಲ್ಲ ಅಲ್ ನಮ್ಮ ದೈವ ಇಪ್ಪುನಲ ಉಂದೆ ಇಲ್ಲ ಅಲ್ ಭೂತೊಗು ಪೂರ ಆಪುನ ಉಂದೆ ಇಲ್ಲ ಅಲ್ ಅಂಚ ಒರಿ ಒರಿಯನ ಪರಕ್ಕೆದ ಅಗೆಲ್ ಪೂರ ಇತ್ತಿನ ಮಂಗಳವಾರ ಅಂಚ ಪೂರ ದೀಪ. ಅಂಚ ಮಾತ ಇಲ್ಲದಕ್ಲೆನ ಒಂಜೊಂಜಿ ಪರಕ್ಕೆ ಅಂದ್ ಇಪ್ಪುಂಡು ಅವು ಅದೇ ಕಾಂಡ ಎಣ್ಣೆ ದಿಪ್ಪೆರ್ ಅಗೆಲ್ ಕೊರ್ಪ ಅಂದ್ ಏಪ ನಮಕ್ ಟೈಮ್ ಆಪುಂಡು ಆ ಟೈಮುಡು ಮಾತೆರ್ಲ ಸೇರ್ದ್ ಅಗೆಲ್ ಕೊರ್ಪ ನಮ್ಮ ಮೂಲು ಅಪ್ಪ ಎಂಕ್ಲು ನಾಲಿಲ್ಲದಕ್ಲು ಉಲ್ಲ ನಾಲಿಲ್ಲದಕ್ಲೆಲ್ಲ ಒಟ್ಟಾದ್ ಇಡೆಗ್ ಬರ್ಪ ನೈಟ್ ದೈವದ ಪೂಜೆ ಪೂರ ಆದ್ ವನಸ್ ಪೂರ ಆದ್ ಪೋಪ ನಮ ಸೊ ಅಂಚಾದ್ ಒರ ಈ ಟೈಮುಡು ಪೂರ ಮಸ್ತ್ ಖುಷಿ ಆಪುಂಡು ಅದಕ್ಕೆ ಪಂಡ ಮಾತೆರ್ಲ ಒಟ್ಟು ಸೇರ್ಬತ್ತೆ ಅಂಚಾದ್ ಲಾಸ್ಟ್ ಟೈಮ್ಲ ಒಂಜಿ ವೀಡಿಯೋ ಪಾಡ್ದಿತ್ತೇನು ಐತ ಲಿಂಕ್ ತಿಕ್ಕುಂಡ I card ಪಾಡ್ದಿಪ್ಪೆ ತೂವೊಲಿ ನಿಕುಲು ಅಗೆಲ್ದ ವೀಡಿಯೋ ಒಂಜಿ ಪಾಡ್ದಿತ್ತೆ ಚಮ್ಮಿನ ಮದಿಮೆ ಆಯಿನ ಟೈಮ್ದ ಪೂರ ಒಂಜಿ ರಡ್ಡ್ ಮೂಜಿ ವೀಡಿಯೋ ಮಲ್ದಿಪ್ಪೊಡು ನಿಕ್ಲು ಒರ I card ಇತ್ತುಂಡ ತೂಲೆ ಇಜ್ಜಿಂಡ ವೀಡಿಯೋದ ಎಂಡಿಗೆ ಯಾನ್ ಕೊರ್ದಿಪ್ಪೆ ಅಲ್ಪ ತೂವೊಲಿ ನಿಕ್ಲು ವೀಡಿಯೋ ತೂಯಿಜಿಂಡ. ಮರ್ಮಲ್ ಒಟ್ಟುಗುಲ್ಲೆ ನಾಳೆ ಕುಜಲ್ ತುಲ ಕಂಡಿಡು ತಂದೆ ಮುಲ್ತುಲೆ ಬಾಬು ಇಶಾನಿ ಮುಲ್ತುಲೆ ಕೈ ತಿನ್ನೊಂದಿಲ್ಲ ಮುಲ್ತುಲೆ ಮುಲ್ತುಲೆ ದೇರ್ ತುಲೆ ಬಾಬಾ ತುಲೆ ಏರ್ ಬಾಬಾ ಕೈ ತಿನ್ಪುನ್ ಬಾಬಾ ಏರು ಮೇನ ಇಡೀ ಬರ್ತೀನಲ್ಲ ಒಂಜೆ ರಾಗ ಅದೇ ರಾಗ ಅದೇ ಹಾಡು. ಅಮ್ಮ ಗೊತ್ತು ಜಲ ಅಮ್ಮ ಬಂಜಿ ಗೊತ್ತು ಜಲ ಇದೆ ಇದೆಲ್ಲ ಇಟ್ಟಿದ್ದಾರೆ ಬೇಡದಿಜ್ಜಿ ಅಮ್ಮೇರು ಬಿಸಿ ಇರ್ಲೇರು ಮರ್ಮಲ್ ಅಮ್ಮೇರು ಬಿಸಿ ಇರ್ಲೇರು ಮತ್ತೆ ಬಾಬು ಏನು ಪಪ್ಪನೆ ಪಪ್ಪನೆ ಅಲ್ಲ ಮೋನೆ ಹಾ ಶೀತ ಸರಿ ಶೀತ ಇಚ್ಚು ಬಾಬಾ ನಂಬರ್ ಲಾಸ್ಟ್ ನಿಕ್ಲದ ಪುಂಡಿಯ ಕರಿಂಚಿದ್ದು ಅಡಿ ಬರ್ತದೆ. ಹೌದಾ ಅಂಚಲ ಪುಂಡಿ ವಿಡಿಯೋ ಬಂದಿದ್ದು ಅಂಚಲ ಪುಂಡಿ ವೈಪವನ ಕರಂಚಿನದ್ದು ಲೈಟ್ ಇಚ್ಚ ಲೈಟ್ ಉಂಡು ಪೋತುನಾ ಕತ್ತಾಲೆ ಇಸ್ಕಾನ್ ಹೋಗ್ತಾರ ಓ ಹಾಯ್ ಬಂದ್ಬಿಡ್ತಾರೆ. ಬರ ಬಾಲಡಿಗೆ ಈಗ ಮಗನ ಲಿಕ್ಕಿತ್ತು ಬೋಟಿಗೆ ಲಿಕ್ಕಿತ್ತು. ಮೊಬೈಲ್ ಗೊತ್ತಾಪು ನಾನು ಕೃಷ್ಣ ಉಪ್ಪದ್ರ ಅನ್ಕೋಚಿ ಪೆಟ್ಟು ಬೇಡ್ವೆ ಮಾಮಿ ಮಾಮಿ ಮರ್ಮಲ್ ಅಟಿಲ ಒಂದುಂಡು ಲೈಟ್ ಓ ಎನ್ನ ಮಗೆ ಒಂಜಿ ಇಲ್ಲಿಯನೆ ಅಪ್ಪುನಪ್ಪ ಇಚ್ಚಿ ಅಜ್ಜರ್ ತುಲೆ ಕನ್ನಡಿ ತುಪ್ಪುನ ಅಜ್ಜರು ಆವಳಿ ಅಜ್ಜರಿಗೆ ಆಯ್ತ ಸ್ಟೈಲ್ ಮಲ್ಪುನ ಇರು ಹೊಸತ್ತ ಏರ್ನ ಏರ್ನ ಹಾ ಅಂದ ಸೋಕುಂಡು ಪಪ್ಪ ಅವಳು ಕೋರಿ ಕ್ಲೀನ್ ಮಲ್ತೊಂದುಲ್ಲೇರು ಬರೋಡ ಹೆಲ್ಪ್ಗು ಹೆಲ್ಪ್ಗೆ ಬರೋಡ ಹೆಲ್ಪ್ಗೆ ಹೆಲ್ಪ್ಗು ತೂಕ ಬಂಗಾರ ಓ ಕೃಷ್ಣ ಪೋ ಸರಿ ಅಂತ ಕೊರ್ಪು ದೊಡ್ಡಪ್ಪ ದೊಡ್ಡಪ್ಪನ ಜಾಗ ಬೋಡತ್ತ ಪೋ ದೊಡ್ಡಪ್ಪಗೆ ಎಕಡೆ ಬಯ್ಯ ಪೂರ ಜಾಗಲ ಆಯನಗೆ. ಕೊರ್ಬೆ ದೊಡ್ಡ ಮಗಂಜಿ ಕೊರ್ಬೆ ಕೊರ್ಪು ಚಾತ ಎಲ್ಲ ಮಗ ತಗೊಂಡು ಸ್ಕೂಟಿ ಕುಲ್ಲಾಗ ಓಲ್ಲ ಪೋಚಿ ಇತ್ತೆ ನಿಕ್ಲ ಜಾಗ ಪೂರ ಆಗಿ ಬೋಡಿಗೆತ ದೊಡ್ಡಪ್ಪನ ಜಾಗ ಆಯನಗೆ ಅದ ಕೃಷ್ಣ ದೊಡ್ಡಪ್ಪನ ಜಾಗ ನಿನ್ನತ ದೊಡ್ಡಪ್ಪಲಲ್ಲೇ ತುಂಬ ಬಲ್ಲಿ ಉಂಡೆ ತಾರಕ್ಕೆ ಗೊತ್ತುಂದಿಲ್ಲ ಕೊರ್ಪ ಯಾಕೆ ದೊಡ್ಡಮ್ಮಗೆ ಕೊರ್ಪ ದೊಡ್ಡಮ್ಮಗೆ ತಾತ ಕೊರ್ಕೊಂಜಿ ತಾತ ತಾತ ಎದ್ದು ಸೋಕು ಬೇರೆ ಮಾಮಿ ಆ ಎದುರು ಚಾಕ್ಲೇಟ್ ಏರ್ದಿಲ್ಲ ರಾಶಿ ತಿನ್ನೊಂದು ಇರ್ತೇನೆ ಬಾಕಿ ತಕ್ಲೆ ಕೊರೆ ದೊಡ್ಡ ಮಾಮಿ ಎಲ್ಲ ಕೇಂದ್ರ ಕುಂಜಿ ಕೊರುಂದೆ ಅಂತ ಕೊರ್ಪುಜಿ ಇದೇ ಬೋಡ ಇದೇ ಬೋಡ ಇಂಚ ಬತ್ತು ಇಂಚ ಬತ್ತು ಇದೇ ಬೋಡ ಕೊರ್ಪೆ ಅಕ್ಲೇ ಕೊರ್ಪುಜಿ ಕೃಷ್ಣ ಸೊರಪಟ್ ಕೃಷ್ಣ ಅದ ಕೃಷ್ಣ ಕಂಡೆಂಡೆ ತರ ಬೇತ್ರಿ ದೊಡ್ಡಮ್ಮಗೆ ಆಸೆ ಆಗ್ಬಿಡಿ ಆಸೆ ಆಗ್ಬಿಡಿ ದೊಡ್ಡಮ್ಮ ಕೊರು ಒಂಜಿ ಮುಂಚೆ ದಾದನ ಗಮ್ಮತ್ತು ದೊಡ್ಡಮ್ಮ ಹೌದಾ ತಂಗಿಲ್ಲ ಹಿಡ್ಕೊಳ್ಳ ತಂಗಿಲ್ಲ ಕಂಪಯ್ಯ ತೂಕುಂಟುಲ ಕೊರಿಯಾ ಚೈನಾ ತಿಮಿಂಗಲ ವಾಂತಿಯಿಂದ ಏನನ್ನು ತಯಾರಿಸುತ್ತಾರೆ? ತಿಮಿಂಗಲದ ವಾಂತಿಯಿಂದ ಏನನ್ನು ತಯಾರಿಸುತ್ತಾರೆ? ಹಗ್ಗಾಸಿದೆ ಕೋಣ ಮಲಗಿದೆ. ಹಗ್ಗಾಸಿದೆ ಕೋಣ ಮಲಗಿದೆ. ಹಗ್ಗ ಹಾಸಿದೆ ಕೋಣ ಮಲಗಿದೆ. ಹಗ್ಗ ಹಾಸಿದೆ ಕೋಣ ಮಲಗಿದೆ. ಬಾವಿ. ಈರ್ ಕರೆಕ್ಟಾ? ಬಾವಿಯಾ? ಹಗ್ಗ ಹಾಸಿದೆ ಕೋಣ ಮಲಗಿದೆ. ನನಜಿ ಒವು ದೇಶದ ಪೇಪರ್ ಅದು ಒವು ದೇಶದ ಪೇಪರ್ ಕಂಡು ಬತ್ತೀರಿ? ಯಾವ ದೇಶದಲ್ಲಿ ಮೊದಲು ಕಾಗದವನ್ನು ಕಂಡುಹಿಡಿದರು? ಕರೆಕ್ಟ್ ಕ್ವಶನ್. ಯಾವ ದೇಶದಲ್ಲಿ ಕಾಗದವನ್ನು ಕಂಡು ಹಿಡಿದರು? ನೆಕ್ಸ್ಟ್. ಹಲ್ಲಿಯ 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 ಗಡಿಯಾರ ಒಳ್ಳೆಯ ಆಹಾರ. ಹಲ್ಲಿಯ ಗಡಿಯಾರ ಒಳ್ಳೆಯ ಆಹಾರ. ಮೂಜಿ ಕ್ವಶನ್ ಅಂಡ್ ಚಿನ್ನ ಬಿಸಾಡುತ್ತಾರೆ ಬೆಳ್ಳಿ ತಿನ್ನುತ್ತಾರೆ. ಚಿನ್ನ ಬಿಸಾಡುತ್ತಾರೆ ಬೆಳ್ಳಿ ತಿಂತಾರೆ. ಈಸಿ ಒಂದು ನಾಲ್ಕು ಕ್ವಶನ್ ಅಂಡ್ ನಾಲ್ಕು ಕ್ವಶನ್ಗೆ ಆನ್ಸರ್ ಪಡ್ಲಿ. ಓಕೆನಾ? ಏರ್ಪಡ ಬರ್ತು. ಚಿನ್ನ ಎಸೆಯುತ್ತಾರೆ ಬೆಳ್ಳಿ ತಿನ್ನುತ್ತಾರೆ. ನಾಲ್ಕು ಕ್ವಶನ್ಗೆ ಕರೆಕ್ಟ್ ಆನ್ಸರ್ ಬಂತು. ಫಸ್ಟ್ ಒಂದು ಕ್ವಶನ್ ದಾದ ಬಂದ ಅವತ್ತು ಅವ್ವ ಅಮ್ಮ ಬಂದಿರ. ಅವೇ ಕೋಣ ಮಲಗಿದೆ ಅವತ್ತ. ಹಗ್ಗ ಹಾಸಿದೆ ಕೋಣ ಮಲಗಿದೆ. ಬೊಕ್ಕ ಪೇಪರ್. ಯಾವ ದೇಶದಲ್ಲಿ ಕಾಗದವನ್ನು ಮೊದಲು ಕಂಡು ಹಿಡಿದರು? ಅಂಚಿನ ಹಲ್ಲಿ ಗಡಿಯಾರ ಅನ್ನ ಹಲ್ಲಿ ಗಡಿಯಾರ ಒಳ್ಳೆ ಆಹಾರ. ಹಲ್ಲಿ ಗಡಿಯಾರ ಒಳ್ಳೆ ಒಳ್ಳೆ ಒಳ್ಳೆಯ ಆಹಾರ. ಲಾಸ್ಟ್ ಚಿನ್ನ ಬಿಸಾಡ್ತಾರೆ ಬೆಳ್ಳಿ ತಿಂತಾರೆ. ಹನಿ ತುಲ ವಾಲೆ ಬತ್ತಂದನ ಕೃಷ್ಣ ಎಲ್ಲ ಹನಿ ಅಲ್ಲ ಹನಿ ತುಲ ಬಾಬಾ ಬತ್ತಂದನ ಅಮ್ಮ ಅಂತೆ ಎಲ್ಲಿ ಎప్పుడు ಕಟ್ಟ ಕಮಲ್ ಯಾನ್ ಎಂಚ ಉನಿಯರ್ ಆಪುಂಡ ಇಂಕ ಏಯ್ ಉನಿಯರ್ ಆಪುಂಡ. ಈ ಚಿಕನ್ ತಿನ್ಪು ಜಾತ ತರಕಾರಿ ಇತ್ತವು ತೌತೆ ತೌತೆ ಪೀಸ್ ತೌತೆ ತೌತೆಲ್ಲ ಕುಂಬುಡಲ್ಲ ತೌತೆ ಅವು ಕುಂಬುಡ ಚೋಲಿ ತೌತೆದ ಚೋಲಿ. ಐತು ದಿನ ಬುದ್ಧಿವಾದ ಎಂಚ ದಾದ ಪಂಡಾಲ ಕೃಷ್ಣ ಪ್ರಜ್ಞ ಕೃಷ್ಣ ಪ್ರಜ್ಞ ದಾಯ್ತು ಪಂಡಾಲ ನಮ್ಮ ಭತ್ತದ ಜೊತೆ ಒಂದಕ್ಲೆ ಪೂರ ಬುರೊಂದ ಯಾನಂಚೂರು ಬೇರೆ ಎತ್ತಿನ ಮಲ್ಪುಗು ಪಂಡಂ ಬೇರೆ ಬುಡುಪುಜಿ ಓಕೆ ಇನಿತ ಈ ಕಿನ್ಯ ವ್ಲಾಗ್ನು ಇಟಿಗೆ ಮುಗಿಪಾಯಿಂಟ್ ನೆಕ್ಸ್ಟ್ ವ್ಲಾಗ್ ಕೂಡ ತಿಕ್ವ ಅತ್ತೈಟ ಮಾತಿರ್ಲ ಖುಷಿ ದಿಪ್ಲೆ ಮಾತಿರಲ್ಲ ಖುಷಿ ದಿವನ್ಲಿ ಜೈ ರಾಧೆ ಕೃಷ್ಣ ಹರೇ ಕೃಷ್ಣ ಹರಿ ಬೋಲ್ ಮಾತಿರಲಿ. ಎಂಕ್ಲೆ ಪ್ರಜ್ಞಾನ ರೀಲ್ಸ್ ತೂವೊಂದಿತ್ತದ ಆದ ರೀಲ್ಸ್ ಪ್ರಜ್ಞಾನ ಪ್ರಜ್ಞಾ ಆತ್ ಲಿಪ್ಪಲ್ ಗೊತ್ತೇ ಇಜ್ಜಾಂಡ್ ನನ್ನ ಅಕ್ಲ ಇಲ್ಲ ಪ್ರಜ್ಞಾ ವಿಡಿಯೋ ಮನ್ಪೊಲ ಇನ್ನು ಕಟ್ಬಿಡುವ ಯಾನಿಕ್ಲೆ ಪಾಡುವೆ ಓಕೆನಾ. ಪ್ರಜ್ಞಾನ ವ್ಲಾಗ್ ನನ್ನ ಓಯ್ವ ಕಾಲಕ್ಕೆ ಸೆಪ್ಟೆಂಬರ್ ಮುಟ್ಟ ರಜೆ ಉಂಟು ಅಂಚಾದು ಅಕ್ಲ ಇಲ್ಲೆಲ್ಲ ಮಸ್ತ್ ಜನ ಹೋಗ್ಲಿ ಅಕ್ಲ ಕಕ್ಕೆ ಕಕ್ಕೆಲು ರಾತ್ರಿ ಎಲ್ಲ ಬರ್ಪ. ಅಕ್ಲೆ ಒಂಜಿ ಪದ್ಯ ಕಲ್ಪೋಡುಂದು ಹಠ.